ತುಳುನಾಡ ಬಲಿಯೇಂದ್ರೆ ನಮ್ಮ ತುಡರ ಪರ್ಬದ ಕತೆ. ಪ್ರಹ್ಲಾದನ ಪುಲ್ಲಿಯಾಯಿನ ಬಲಿಚಕ್ರವರ್ತಿ ಅಸುರ ಕಾಲಡು ಪುಟ್ಟುಂಡಲ ಧರ್ಮನಿಷ್ಠ ಬೊಕ ದಯಾಮಯಿ ಆದಿಪುವೆ. ಧರ್ಮ ಬುರ್ದು ನಡಪಂದಿನ ಚಕ್ರವರ್ತಿ ಪ್ರಜಕ್ಲೇನ್ ಸ್ವಂತ ಜೋಕುಲ್ಲೆಕ್ಕ ಹೊಂದಿತ್ತೆ. ಪ್ರಜೆಕುಲ್ಲ ಚಕ್ರವರ್ತಿಗ ಸ್ವಾಮಿ ನಿಷ್ಠೆ ತೋಜ್ಪಾ ಹೊಂದಿತ್ತೇರು. ಅಂಚಾದ ಆ ಸಂಸ್ಥಾನ ಧರ್ಮ ಇತ್ತಿ ಮಣ್ಣು ಆದ ಜನಕುಲು ಬಾರಿ ಎಡ್ಡೆಡ್ಡಿ ಜೀವನ ಮಲ್ತೊಂದಿತ್ತೇರು. ಆ ಸಂಸ್ಥಾನ ಬೇತೆ ಒವುಲಾತ್ ಅವ್ವೇ ನಮ್ಮ ತುಳುನಾಡು. ಇಂಚ ಮಹಾಧರ್ಮೀಯ ಆಯಿನ ಬಲಿಚಕ್ರವರ್ತಿ ಸ್ವರ್ಗನ ನ್ಯಾಯ ರೀತಿಡು ಪಡೆಯರೆ 100 ಅಶ್ವಮೇಧ ಯಾಗ ಮಲ್ಪೆರೆ ನಿರ್ಧಾರ ಮಲ್ಪುವೆ. ಅಂಚ ಸ್ವಲ್ಪ ತೊಂಬ ಯಾಗ ಮುಗಿತದ 100ನೇ ಯಾಗ ಮಲ್ಪೆರೆ ಯಾಗ ದೀಕ್ಷಿದೆ ತೊನ್ನುವೆ. ಅಪಗ ದೇವಲೋಕ ತಲ್ಲಣ ಆಪುಂಡು ಪೂರಾ ಬತದ ಶ್ರೀಹರಿಡ ಪೋದು ನಟ್ಟೊನ್ವೇರು. ಅಪಗ ಶ್ರೀಹರಿ ವಾಮನ ರೂಪುಡು ಬತದ ಬಲಿಚಕ್ರವರ್ತಿ ದೀಕ್ಷಿತ ತೊನಿನ ಶಾಲೆಗೆ ಬತದ ಎಂಕ್ ಮೂಜಿ ಪಜ್ಜೆ ಜಾಗನ ದಾನ ಕೊರ್ಪನ ಅಂದಕ್ಕೇನುವೇರು. ಯಾಗ ದೀಕ್ಷಿತ ತೊಂದಿನ ಬಲಿಚಕ್ರವರ್ತಿ ಇಜ್ಜಿ ಪನ್ಯರೆ ಆ ಬಂದೆ ಕೊರ್ಪೆಂದು ಪಾತೆರ ಕೊರ್ಪೆ. ಅಪಗ ವಾಮನನ ಕಾರು ವಿಶ್ವರೂಪಿ ಆಪುಂಡು. ಸುರುತ ಪಜ್ಜೆನ್ ಇಡೀ ಭೂಮಿದ ಮಿತ್ತು ದೀಪೇರು. ರಡ್ಡನೇ ಪಜ್ಜೆನ್ ಆಕಾಶದ ಮಿತ್ತು ದೀಪೇರು. ಮೂಜನೇ ಪಜ್ಜೆನ್ ಓಲು ದೀವುಡುಂದು ಕೇನ್ವೇರು. ಬಲಿಚಕ್ರವರ್ತಿಡ ಬೇತೆ ಜಾಗನಿ ಜಂದೆ ಪಾತೆರ ತಪ್ಪೆರೆ ಅವಂದೆ ಎನ್ನ ತರೆತ ಮಿತ್ತು ದೀಲೆಂದು ಕೇನುನ್ವೆ. ಯಾನ ನಿನ್ನ ತರೆತ ಮಿತ್ತು ದಿಂಡ ಈ ಪಾತಾಳಗ ಪೋಪ ದುಂಬುಗು ಈ ಭೂಮಿಡ್ ನಿನ್ನ ಆವಾಸ ಉಪ್ಪುಜಿ ಸರಿ ಯೋಚನೆ ಮಲ್ತು ಪನ್ ಪಂದ್ ವಾಮನ ಪನ್ಪೇರು. ಕೊರ್ನ ಪಾತೆರನ್ನು ಏಪಲ ತಪ್ಪುಜಿ ತರೆತಗ್ಗ ಒಂದುಲ್ಲೆ ಇರ್ನ ಮೂಜನೆ ಕಾರದೀದ ಇರ್ನ ಜಾಗನದಿ ತೊನ್ಲೆ ಪನೊಂದು ಬಲಿ ತೀರ್ತು ಕುಲ್ಲುದು ಕೈ ಮುಗಿಯೆಂದು ತರೆತಗ್ಗಾವೆ. ಒಂದಿನ ಪೂರ ತೂವೊಂದಿತ್ತಿನ ತುಳುವೇರು ಏರಿಯಾವು ಓಮನೆ ಒಯ್ಪುಲ ಏನು ಪಿದೈ ತಪ್ಪು ಮಲ್ಪಂದಿನಕಲು ಏರುಲ್ಲೇರು ತಪ್ಪು ಮಲ್ಪಂದಿನಕಲು ಓಲುಲ್ಲೇರು ದೇವೇರ್ನಕಲು ತಪ್ಪು ಮಲ್ಪುಜೆರ ಬುಡೋಡ್ಚಿಯ ಪಂದ್ ಗಲಾಟೆ ಮಲ್ಪೆರ ಸುರು ಮಲ್ಪೇರ. ಉಂದಿನ ತೂಯಿನ ಹರಿಗ ದಾದ ಮಲ್ಪೊಡೊಂದು ಗೊತ್ತಾಪುಜಿ. ಕಡೆಕ್ ನ್ಯಾಯ ಅನ್ಯಾಯದ ಬಗ್ಗೆ ಪರಾಮರ್ಶೆ ಆದ ಪಾತಾಳಡು ಸ್ವರ್ಗರ್ದಲ ಎಡ್ಡೆ ಅರಂತಿಲ್ ನಿರ್ಮಾಣ ಮಲ್ತು ಕೊರ್ದು ಬಲಿಚಕ್ರವರ್ತಿನ ಐತ ಅಧಿಪತಿ ಮಲ್ಪುವೇರು. ಇಂದ್ರಗು ಕೊರ್ತಿನ ಮನ್ವಂತರದ ಅವಧಿ ಮುಗಿಬೊಕ್ಕ ಇಂದ್ರ ಪದವಿನ ಬಲಿಚಕ್ರವರ್ತಿಗ ಕೊರ್ಪೆಂದು ಪಾತೆರ ಕೊರ್ಪೇರು. ಶ್ರೀಹರಿ ಬಲಿಚಕ್ರವರ್ತಿ ಮಾತ್ರ ಜೀವಗೂ ಜೀವ ಕೊರ್ಪುನ ಮಸ್ತ್ ಮೋಕೆ ಮಲ್ಪುನ ತುಳುನಾಡ ಜನಕ್ಲಿನ ತೂಯರೆ ಅವಕಾಶ ಮಲ್ತು ಕೋರಿಯರೆ ಹರಿಡ ಬೇಡೋನ್ವೆ. ಅಪಗ ಶ್ರೀಹರಿ ವರ್ಷಗ ಮೂಜಿ ದಿನ ತುಳುನಾಡುಗು ಪೋದು ಬರಿಯರೆ ಅಪ್ಪಣೆ ಕೊರ್ಪೇರು. ಜನಕುಲು ಅವೇನು ದೀಪಾವಳಿ ಪಂದ್ ಆಚರಣೆ ಮಲ್ಪಡಂದು ಹರಸುವೇರು. ದುಂಬುಗು ತುಳುನಾಡ ಸಮಸ್ತ ಜನಕುಲು ಮೋಕೆದ ಅರಸೆ ಬರ್ಪಿನ ಪುರ್ತುಡು ಬಡತನ ಕಷ್ಟಪೂರ ಮದತದ ಇಲ್ಲದ ಎದುರು ದೀಪದೀದ ಬಲಿ ಮಹಾರಾಜಗ ಅಕಲು ಬುಳೆಯಿನ ಕಣಿನು ದೀದ ಪೇರು ದೀದ ತುಡರ ಅರ್ಲಾದ ಎಂಕಲ್ನ ಇಲ್ಲಗು ಬಲಿಯೇಂದ್ರ ಪಲ ಪಂದ್ ಮುಗ್ಧರಾದ ಲೆಪ್ಪುನೇನು ನಮ್ಮ ಇತ್ತೆಲ ಧೂಪ ಆಂಡ ಇತ್ತೆ ಕಾಲ ಬದಲ ಒಂದಿತ್ತಿ ಲೆಕ್ಕನೆ ನಮ್ಮ ದುಂಬುದ ಸಂಪ್ರದಾಯ ಆಚಾರ ವಿಚಾರ ಪೂರಪ್ಪೋ ಒಂದುಂಡು. ಅತ್ತಂದೆ ಈ ಕತೆಲ ಏತೋ ಜನಕ್ಲಿಗೆ ತಿರಿದಿಪ್ಪುಜಿ ಅಂಜಾದ ಆಯಿನಾತ್ ಈ ಕತೆನು ಪೂರಾ ತುಳುವೆರೆಗೆ ತೆರಿಪಾದ ದೀಪಾವಳಿ ಪರ್ವದ ಮಹತ್ವದಾದಂದ ಪೂರೆರೆಗ್ಲ ಪನ್ಲೆ ಅಪ್ಪೆ ಅಮ್ಮೆ ಜೋಕ್ಲೆಗ ಈ ಕತೆನು ತಿರಿಪಾದ ಬಲಿಚಕ್ರವರ್ತಿ ನಾತ್ಯಾಗುನು ನೆಂಪು ಮಲ್ತ್ ಅರ್ಥಪೂರ್ಣ ಆಯಿನ ತುಳುನಾಡ ತುಡರು ಪುತ್ತಾವುನ ಪರ್ಬನ ಜನಕ್ಲೆಗ್ ನನಲಾತ್ ಎಡ್ಡೆ ಅಪ್ಪುಲೆಕ ಮಲ್ಪೆರೆ ಕಷ್ಟ ದುಃಖ ಬೇನೆ ದೂರ ಆದ ಸಕಲ ಐಶ್ವರ್ಯ ಬರಿಯರೆ ಇಡೀ ತುಳುನಾಡು ಈ ಪರ್ಬನು ಪೊರ್ಲುಡೆ ಆಚರಣೆ ಮಲ್ಪುಲೆ. ಸಮಸ್ತ ತುಳುನಾಡ ಜೋಕ್ಲೆಗ್ ತುಡರ ಪರ್ವದ ಮೋಕೆದ ಮದಿಪು.